ಇತ್ತೇನೆ ಇಂಕಲ್ನ ತಿನ್ಪುನೇಕ ಮಿಕ್ಸ್ಚರ್ ಸ್ಟಾರ್ಟ್ ಆವೊಂದುಂಡು ಸ್ಪೆಷಲ್ ಐಟಮ್. ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮಮಿತಾ ತುಳು ಬ್ಲಾಗ್ಸ್ ಚಾನಲ್. ಇನ್ನು ನಮ್ಮಲ್ಲ ತೃಪ್ತಿ ಅಕ್ಕನ ಇಲ್ಲ ಮೂಲ್ತುಲೆ ಮಾತಾಡಲ್ಲ ಎಂಕಲ್ ಯಾನ್ಲ ಇತ್ತ ಆತ ಡಿಸ್ಕಷನ್ಸ್ ಆದ ಇದು ನಮ್ಮ ಯಾನ್ಲ ಸೀಮಲ ಅಂಗಡಿಗೆ ಬಿದ್ದದ ಈಗಲ್ನ ಮ್ಯಾಗಿ ವಿತ್ ಎಗ್ ಪಾರ್ಟಿ ಇತ್ತ ಒಂದು ಕೆಲವೇಕ್ಷಣ ಟೈರ್ ಉಂಟು ಇತ್ತ ಎಂಕಲು ಅಂಗಡಿಗೆ ಪೋಂದಿಲ್ಲ ಬಲಯ್ಯ ಪೋಯಿ ಮೂಲ್ ಮಾತ ಉದಾಯಿಲ್ಲ ಕೂಡ ದಾದ ಮಾತ ಮಾರ ಮೂಲೆಗೆಲ್ಲ ಸ್ಪಾನ್ಸರ್ಡ್ ದಾದ ಮತ ತಿನ್ನೊಂದಿಲ್ಲ ಸೀಮಾ ಮೇರೆ ಅಂಗಡಿ ಕಾಸು ಬತ್ತೊಂದು 200 ರೂಪಾಯಿ ಮಲ್ಲ ಅಮೌಂಟ್ ಬತ್ತೊಂದು ಅಂಗಡಿಗೆ ಹೋದ ಬರೊಂದಿಲ್ಲ ಅಂಗಡಿಯಲ್ಲಿ ಕುರ್ಕುರೆ ಇತ್ತೇನೆ ಇಂಕಲ್ನ ತಿನ್ಪುನೇಕ ಮಾತ ಆಸೆ ಪೂರ್ದಾಂಡೆ ಅಂಚೆ ಇಂಟ್ಲಕ್ಕೆ ನೀ ಬಂಜಿ ಬೇನೆ ಬರ್ಪುನ ಸಾಧ್ಯತೆ ತುಂಬ ಜಾಸ್ತಿ ಎಡ್ಡದ ವಿಷಯ ಸೀಮಾ ಮೇರೆ ಸುರುಕ್ಕಾದೆ ಇಲ್ಲಾಗ ಪೊಗ್ಗಿಯರು ನಮ್ಮಲ್ಲ ಪೊಗ್ಗೊಂದಿಲ್ಲ ಎಂಕಲ ಕಂತು ಒಂದೊಂದು ಪ್ಯಾಕೆಟ್ ಕುರ್ಕುರೆಲ್ಲ ಚಿಪ್ಸ್ ಎಲ್ಲ ಕಂದಿತ್ತ ನಿಮ್ಮಲ್ಲಿ ಮೈಮಾಗ ಯಾವ ಜಿಂದು ಬಗಸ ನನ್ನ ಅಂಗಡಿಗೆ ತೆತ್ತಿ ಎಂಕ್ಲೆಗ್ ಫ್ರೈ ಮಲ್ಪರೋದು ಜಸ್ಟ್ ಫ್ರೈ ಮಲ್ತದ ನಮ್ಮ ಮ್ಯಾಗಿಗೆ ಪಾಡ್ ಅವತ್ತಿನ ಶೋಕ ನೀರುಳ್ಳಿ ಬೋಡ ಅಕ್ಲಿ ಮಲ್ಲೆಜ್ಜಿ ಮಾರಿ ಅಕ್ಕಳು ಬೊಕ್ಕ ನೀರುಳ್ಳಿ ಪಾಡಡೆ ದಾರ ತೊಂದರೆಜ್ಜಿ ಪಜ್ಜಿ ನೀರುಳ್ಳಿ ಅತ್ತಿಯ ಇದು ಅವೆಲ್ಲ ಪಾಡೋ ನೀ ಅಂಚನ ಅನ್ಪುನ ಆಕ್ಚುಲಿ ಆ ಬೋಡ ಬರ್ಚ ಇಟ್ಲ ನಾರ್ಮಲ್ ಅದ ಅಪಿ ವೆಜಿ ತಿನ್ನೋದು ಎಂತ ನೆನಪುಜಿ ಔ ಟೇಸ್ಟ್ ಇಪ್ಪುಂಡ್ಯಾ ಔ ಟೇಸ್ಟ್ ಉಪ್ಪುಂಡುಲ ನಮನ್ಪುನ ಅತ್ತ ಮಾರೈತಿ ಐತ ನೀರುಳ್ಳಿದಲ್ಲ ಮುಂಚಿದಲ್ಲ ಟೇಸ್ಟ್ ಐಟ್ ಉಪ್ಪುಡು ಒಂದು ಅಚ್ಚ ಟೇಸ್ಟ್ ಬಂದಲ್ಲ ಮತ್ಕ ಕಣಿಕ ಸಿಧಾಲ ಪೋಲಿಸ್ ಸೀಮನ ಕುಕಿಂಗ್ ಇಡು ಒಂದು ವಯಸ್ಸು ಉಂಟಲ್ಲ ಅಲ್ಲಿ ಮೀನ ಈ ಮೂಲ ಇತ್ತ ನೀವು ಸತ್ಯ ನೋಡುವವರು ಸತ್ಯವನ್ನೇ ಹೇಳುತ್ತಾರೆ. ಕಂತೀರ್ ನನ್ನ ಚಿಪ್ಸ್ ಕಂತೀರ್ ಮಗುಲ್ ಕಾಸು ಫುಲ್ ಖಾಲಿ ಮತ್ತು ಬತ್ತಿ ನಾನು. ಸೊ ಈತ ಆತಂಡ ಐಟಮ್ ನನ್ನ ಉಲಾಯಿಡ ತೆತ್ತಿ ಉಂಟು ಹೆಂಗ್ಲೆ ಉಂದುದಾದೆ ಚಪ್ಪಲಿ ಸೊ ಇತ್ತೆಂಕಲ್ನ ಮೂಲು ಮಿಕ್ಸ್ಚರ್ ಸ್ಟಾರ್ಟ್ ಆವೊಂದುಂಡು ಉಲಾಯ್ಡ್ ತೆತ್ತಿದ ರೆಡಿ ಆವೊಂದುಂಡು. ಸೊ ನಾವು ಬತ್ತ ನಾದಾಂಡು ಪೆಟ್ಟಿನ ಆಂಟಿ ಬಂತಾರ ಮ್ಯಾಗಿ ಮಸಾಲ ಅವು ಮ್ಯಾಗಿ ಮಸಾಲ ಸೇಮ್ ಟೇಸ್ಟಾ ಆಗ್ತಾ ಉಂಟು ಬೆಕ್ಕುನ ಕಾರ್ಯಕ್ರಮ ಅಂಚನೆ ಮೂಲು ನೀರುಳ್ಳಿ ಮೂರಿನ ಕಾರ್ಯಕ್ರಮ ಅಂಚನೆ ಮೂರು ನಮಕ್ ಮಿಕ್ಸ್ಚರ್ ರೆಡಿ ಉಂಟು ಆ ಮ್ಯಾಗಿ ಮಾಡ್ಕೊಂಡು ಏನು ಚಂದ ಎಂಕ್ಲೆ ಪಂದು ಕೊರ್ಪಾರ ಪಾಡ್ಲೆ ಮೂಜಿ ಪಾಡ್ಲೆ ಹಾಂ ಮೂಜಿ ಪಾಡ್ಲೆ ಹಾಂ
ಪಾಡ್ಲ ಬನ್ನಿ ಅವು ಐನುಂಡತ ಅಂದ್ ಪಾಡ್ಲೆತ್ತಿ ಮುಜಿ ಪಾಡ್ಯಾರೆ ಪಾಡು ಯಾವ ಬೊಕ್ಕ ಆಚು ಅಂದ್ ಬೇರೆ ಪೊಡಿ ಪೊಡಿ ಸೀಮ ಡೈರೆಕ್ಟ್ ಪಾಡ್ಲತ್ತ ನಿಂಗೆ ನೀರ್ಲಿ ಮೂರ್ಲಿಕ್ಕೆ ಬರ್ಲಿಲ್ಲ ಅಲ್ಪ ಒಂದುಂಡು ಟೈಲ್ಸ್ ಇಡು ಪೂರ ಮೂರ್ ನಾಕ್ತೇನೆ ಬೇರೆ ಇದೆ ಅವು ನಮ್ಮ ಪ್ರದೇಶ ಇಲ್ಲ ನೆಟ್ಟಲು ಆಕಲ್ಲ ಮತ್ತೆ ಕ್ಲೀನ್ ಬೊಲ್ದು ಬೊಲ್ದದೆ ಬೊಲ್ದು ನೆಲದೆ ಅಂಚೆ ಬಜ್ಜಿ ಚರ್ಮುರಿ ಬೇಕಾ ಚರ್ಮುರಿ ಬಲ್ಲೆ ಬಲ್ಲೆ ಮೂಲು ಇಂಬಲ್ಲಿ ಏರಿ ಅಡ್ಡಾಡು ಮ್ಯಾಗಿ ಪಾಡೊಂದಿಲ್ಲ ಇಂಕಲು ಎಗ್ಲ ಕೂಡ ತೊಂದಿಲ್ಲ ಸೊ ಮ್ಯಾಗಿ ಮಲ್ಪರ ಗೊತ್ತಿದ್ದ ಮತ್ತೆ ಮುಂದೆ ಸೀಮಾ ಮತ್ತು ನೇಹರ್ ಅವರಿಂದ ಎಗ್ ಫ್ರೈಡ್ ಮ್ಯಾಗಿ ಎಲ್ಲ ಸೇರಿ ಮಾಡ್ತೀವಿ ನೀವು ರಜನ ದಾದಿ ಒಂದೇ ಕಲರ್ ಹಾಕಿ ಕುಕಿಂಗ್ ತಗೊಳ್ಬ ಇದಿಲ್ಲ ಈಗ ಬಿಡುತ್ತೆ ಮತ್ತೆ ಪೇಡ್ ಕುಕಿಂಗ್ ಚೆಫ್ ಮಾತಾಡ್ತಾರೆ ಅಂಚ ತೋಜು ಮಕ್ಳೆಂದು ನಾವು ಇದೀಗ ಪೇಡ್ ಚೆಫ್ ಅಂತ ಬೈದಿರ ಮೂಲು ನರೊಂದಿ ಸಂಘದ ಕುಳ್ಳರು ಇಂಕ್ಲೆಗ ಹೆಲ್ಪ್ ಮಾಡ್ಕೊಂಡು ಒಂದೇ ಕಲರ್ ಅಂಗಿದ ಬ್ಲೂ ಅಂತ ಮೂಲು ಮ್ಯಾಗಿ ಮಲ್ಪರ ಒಂಜಿ ಕಲರ್ ದಕ್ಕಲು ಎಂಕುಲು ಮಾತ ಪೇಡ್ ಚೆಫ್ ನಕ್ಲೆಲ್ಲ ತೊಂಬೈದಿನ ಇಂಗ್ಲೆ ಮ್ಯಾಗಿ ಬೊಕ್ಕ ಇಂಗ್ಲೆ ಚರಂಬುರಿ ಇದನ್ನ ಒಂದು ಎಗ್ ಬುರ್ಜಿ ಸೈಡ್ ಡಿಶ್ ಅದು ಮಾಡ್ದೋಲ್ ಇತ್ತನತ್ತ ಬೊಕ್ಕ ಮ್ಯಾಗಿದ ಮಿತ್ತು ಪಾಡ್ದೋಲಿ ಸಪ್ರೇಟ್ ಸಪ್ರೇಟ್ ಮಿತ್ತು ಮ್ಯಾಗಿ ನೀರಲ್ಲಿ ಪಾಡುದು ಶೋಕ್ ಮ್ಯಾಗಿ ಅಂಡ್ ಮೇಲೆ ನನ್ನಲ್ಲ ಹಚ್ಚಿ ಮಾರೆ ನನ್ನೆಲ್ಲ ಡ್ರೈವ್ ಮಾಡ್ಕೊಡಾರೆ ಮಾತು ಐಟಮ್ ರೆಡಿ ಆದ ನಾ ಕುಲ್ತು ತಿನ್ನೋದು ಭಾರಿ ಬಾಕಿ ಸೊ ಸ್ಪೆಷಲ್ ಐಟಮ್ ಸೊ ಇಟ್ಟಿ ಇನ್ನೂ ಕಾರ್ಯಕ್ರಮದಲ್ಲಿ ಮೊದಲಿದ್ದಾರೆ ಎಂಕ್ ಅಂದವು ಅವ ಎಕಡೆ ತಿಂತುಂಡ ಸರಿ ನೀರು ತೊಡು ಅವು ಎಂಚಾತು ಸೀಮಾ ಆತಾತು ಅಂತಲ್ಲ ಮಾತಾಡಿಲ್ಲ ಯೂಟ್ಯೂಬರ್ ಬಿಟ್ಟ ಕುರ್ಕುರೆ ಚಾಟ್ ಹೊಸಬುದ್ರಿ ದಾಲೆ ಚಾಟ್ ಜಂಕ್ ಚಾಟ್ ಬೈ ವಿಬಾನ್ ರೆಸಿಪಿ ಕುರ್ಕುರೆ ಲೇಸ್ ಆನಿಯನ್ ಬಟಾಣಿ ಲೆಮನ್ ಉಪ್ಪು ಪೂರ ಟೊಮ್ಯಾಟೊ ಪಾಡೋಲಿ ಆಯ್ತು ಮ್ಯಾಗಿ ಪಾಡೋದು ಸೀಮಾ ಮೇರೆ ಒಂದು ಸೀಮಾ ಮಲ್ತಿನ ಎಗ್ಗದ ಒಂದು ದಾದ ಒಂದು ಪಟ್ಟೊಂದುಲ್ಲೇರು ಟೇಸ್ಟ್ ತೂದು ಪನ್ಕ ಚಾತನ್ ಪನ್ಕ ಸೀಮಾ ಮೇರ್ನ ಎಗ್ ಅದನ್ನು ಸಾಧಾರಣ ಅವು ಮ್ಯಾಗ್ ದೊಡ್ಡಿದ್ದನ್ನ ಬಾರಿ ಶೋಕ ನಂದು ವೈದ್ಯ ಬಾರಿ ಶೋಕದ ಹೆಂಗಲ್ಲ ಕೂಟ ಮಲ್ಲಿದ್ದೆ ಅವು ಸರಿಯಾಗಿ ಮ್ಯಾಗಿ ಮಲ್ದಿನಲ್ಲ ನಾನೊಂದು ಸಲ ಥ್ಯಾಂಕ್ ಯು ಸಿಮ್ಮ ಮೇರೆ ಭಾರಿ ಖುಷಿ ಮಾತು ಖಾಲಿ ಖಾಲಿ ಅಂಡು ಇದ್ದದೆಕ್ಕೂನು ಏರು ಬಂದು ಡಿಸ್ಕಷನ್ ಉಂಟು ಬೇರು ಅಂತ ಬಾಜು ಬಿದ್ದಾರ ಪಲ್ಲೆ
ನಮ್ಮ ಇತ್ತ ನಮ್ಮ ಬರಿತ ಮುಲ್ಪತನೆ ಇಲ್ಲ ಓ ಇಲ್ಲ ತೂದು ಇತ್ತ ಮಿತ್ತು ಸ್ಲ್ಯಾಪ್ ಇಡುಲ್ಲ ನೀವ್ತುಲ ಏತು ಶೋ ಕೊಂಡು ಮಾನ ನಾನು ತೃಪ್ತಕ್ಕನೆ ಹೋಮ್ ಟೂರ್ ತೂವರುಂಡು ಹೋಮ್ ಇಲ್ಲ ತೂವರುಂಡು ನಮ್ಮ ಮೂಲಿ ಡೇಟ್ ಒಂಚೂರು ಆ ಒಂದುಂಡು ಕನ್ಸ್ಟ್ರಕ್ಟ್ ಒಂದಿಲ್ಲ ಪ್ರಾಸೆಸ್ ಉಂಟು ಇಂಟೀರಿಯರ್ ಒಂದು ಶೋ ಗಾಳಿ ಬರ್ಕೊಂಡು ಮಾರ ಒಂದು ಎಂಕಲ್ನ ಥರ್ಡ್ ಹೋಮ್ ಇಂಕಲ್ ಬೈದಿನ ಒಂದು ಹಾಲ್ ಬಲೆ ಬಲೆ ಒಂದು ಹಾಲ್ ಒಂದು ಇಲ್ಲದ ಓನರ್ ತೃಪ್ತಿ ಒಂದು ರೂಮ್ 1 ಒಂದು ಮೋಸ್ಟ್ ಪ್ರಾಬಬ್ಲಿ ಕಿಚನ್ ವಾಶ್ರೂಮ್ 1 ಒಂದು ಕಿಚನ್ ಒಂದು ರೂಮ್ 2 ವಾಶ್ರೂಮ್ ಸೊ ಅಂಚ ఇంకా ಥರ್ಡ್ ಹೋಮ್ ಟೂರ್ಲ ಮುಗಿನ Hey guys, welcome back to Mamita Tulu Vlogs channel. Hey guys,